ಹಾಯ್ ಮಾತರಿಗಳ ನಮಸ್ತೆ. ಕೋಡೆ ಕನ್ನಡ ಬ್ಲಾಗಡ್ ಚುಬ್ಯಕ್ಕನ ಕಂಡನಿಲ್ಲಡೆ ಪೋತಿನಂತ ಒಂಜಾತ ವೀಡಿಯೋಸ್ ನಿಕಲ್ ತೂದುಪ್ಪಾರ ತೂದಿಜ್ಜಿನ ಫಸ್ಟ್ ತೂವೊಂದು ಬಲೆ ಅವೆತ ಪಾರ್ಟ್ 2 ಒಂದು ತುಳು ಚಾನಲ್ ಕಂಟಿನ್ಯೂ ಆವೊಂದುಂಡು. ಅಲ್ಪ ಒಂಜಾತ ಅಕ್ಲೇನು ಒತ್ತಾಯ ಮಲ್ತದ ಡ್ಯಾನ್ಸ್ ಅಲ್ಪ ಸಾಕದು ಪೋಂಡು ಮಾತ್ರ ಅಕ್ಲೇನು ಡ್ಯಾನ್ಸ್ ಮಲ್ಪೋಡಂಡ ಲಾಸ್ಟಿಗೆ ಪಂಡದ ಗುಡಿಯ ಮಾತು ಇತ್ತಿರತ ನಿಖಲ್ ಮಾತ ರೆಡಿ ಆಲೆ ನಿಖಲ್ ಫಸ್ಟ್ ಕ್ಲಾಪ್ಸ್ ಬೋಟ್ಲೆ ಅಪ್ಪ ಅಕ್ಲಿ ಬರ್ಪೇರ ಅಂಚೆ ಇಂಚ ಪೂರ ಪಂಡದ ಎನರ್ಜಿ ತೋಪದ ಅಕ್ಲಿ ನಿಂಚಾಣಲ ಡ್ಯಾನ್ಸ್ ಮಲ್ಪದ ಒಂಜಾತ ಮರ್ಲಿ ವೀಡಿಯೋಸ್ ಪೂರ ಉಂಡು. ಬೊಕ್ಕ ಐಟ್ ಕೆಲವೊಂಜಿ ಸಾಂಗ್ ಏನು ಚೇಂಜ್ ಮಲ್ಪರ್ಲಿಕ್ಕೆ ಚಾನ್ಸ್ ಉಂಟು ದಯಪಂಡ ಕಾಪಿರೈಟ್ ಬರ್ಪುನ ಕಾರಣ ಒಂಜ ಕಟ್ ಮಲ್ಪಾಡ್ರೆ ಇಜ್ಜಿಂದ ಕಾಪಿರೈಟ್ ಇತ್ತಂಡ ಸಾಂಗ್ ಚೇಂಜ್ ಮಲ್ತ ಪಾಡದಲ್ಲೇ ಸೊಬಲೇನಿತ ಬ್ಲಾಗ್ ಶುರು ಮಲ್ಪಗ ಏ ಸಾಂಗ್ ಬೈಜಿ ಏ ನಳಿನ ಕೋಲೇರು ಏರು ಪೂರ ಕಂಡನಿ ಬಿಡುದಿಲ್ಲ ಪೂರ ಬಲ್ಲೆ ಒಂಜಿ ನಿಕ್ಲೆ ಬಲ್ಲೆ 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 ತುಳಸಿ ಕೋಲೇರು ಬಲ್ಲೆ ಬಲ್ಲೆ ಇಲ್ಲ ನಾನೆಲ್ಲ ಎತ್ತದಲ್ಲ ಬಲ್ಲೆ ಅಂಚು ಬೋಲೆ ಅಂಚು ಬೋಲೆ ತಿರ್ಗಾಲೆ ಓಕೆ ಊರಿನವರು ಇನ್ನು ನಮ್ಗೆ ಚುಬ್ಬಿಯಕ್ಕ ಇನ್ನು ಚುಬ್ಬಿಯಕ್ಕ ನಮ್ಗೆ ಎಲ್ಲ ಭಾರತ್ ಎಲ್ಲ ಆಕ್ಟಿವ್ ಬರ್ತೆ ಆಕ್ಟಿವ್ ಅಪ್ಪ ಬರ್ತೆ ಬೇತೆ ಎಲ್ಲ ಭಾರತ್ ಅಂದ ಕಾಸ್ಗೆ వచ్చి ಅಡೆಗೆ ಒಂದು ಸ್ಟೆಪ್ ಆಡ್ಲಿ ಡ್ಯಾನ್ಸ್ ಅವ್ರು ಬಾಕ್ಸ್ ಇಟ್ಕೊಂಡು ಓಡಾಡ್ತಿದ್ದಾರೆ ನೋಡಿ. ಹೆಚ್ಚಿದೆ ಓಡಕ್ಕೆ ಓಯ್ ಓಯ್
ಅಯ್ಯೋ ದೇವಾ ಶಾ ಇನ್ನಿತ್ತ ವೀಡಿಯೋ ನಿಕ್ಲಿಗೆ ಇಷ್ಟ ಆತನ ಪಂಡದೇನಿದೆ ಭಾರಿ ಬಂಗಡಕ್ಲೇನು ಡ್ಯಾನ್ಸ್ ಮಲ್ಪದೆ ಅಂಚ ಅದು ಜಾಸ್ತಿ ಮಲ್ಪೆರೆ ಗಾಯಜಿ ಬೊಕ್ಕ ಕಟ್ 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 ಮಂತ್ ಪಾಡಿಯೇ ದಯಪಂಡ ಕಾಪಿರೈಟ್ ಖಂಡಿತ ಬರ್ಪುಂಡು ಕೈಗೋಸ್ಕರ ಗೊತ್ತಿಜ್ಜಿತ್ತೆ ಅಪ್ಲೋಡ್ ಮಲ್ಪಂಗ ದಾದ ಅಪ್ಪುಂಡು ಪಂಡು ಸೊ ಇನ್ನಿತ್ತ ವೀಡಿಯೋ ನಿಕ್ಲೆ ಎಂಜಾಯ್ ಮಲ್ತಾರೆ ಪಂದೆ ಏನಿದೆ ಖಾಲಿ ಡ್ಯಾನ್ಸ್ದ ಮಾತ್ರ ದಾಲ ಮಲ್ಲಂದು ತಾಳೆಜ್ಜಿ ಸೊ ಎಂಜಾಯ್ ಮಲ್ದರ್ ಪಂದೆ ಏನಿದೆ ಇಷ್ಟ ಆದಿತ್ತು ಲೈಕ್ ಮಾಡ್ಬಿಟ್ಟು ಶೇರ್ ಮಾಡ್ಪೆ ಕಮೆಂಟ್ ಮಾಡ್ಪೆ ಏನಾತ ಸಬ್ಸ್ಕ್ರೈಬ್ ಮಾಡ್ಪಲೆ ನಾನು ವೀಡಿಯೋ ತಿಕ್ಕಗ ಬೈ ಟೇಕ್ ಕೇರ್.